ಹಾಯ್ ಮಾತೆರೆಗ್ಲ ಸೊಲ್ಮೆಲು ಬೊಕ್ಕ ಯಾನಿತ್ತ ಲಕ್ಕುದು ಕೂಲಿ ಮನೆ ದೆಕ್ಕುದು ಬತ್ತ ಅಡಿಗೆ ಕೋಡೆಗ್ ಇತ್ತೊಂಜಿ ಗ್ಯಾಸನ್ ಉರಸುಗ ಗ್ಯಾಸನ್ ಉರಸುದು ನುಪ್ಪು ಒಂಜಿ ದೀಕ ಕುಕ್ಕರ್ಡ್ ನುಪ್ಪುಗು ದೀದ್ ಒಂತೆ ಬೆಚ್ಚ ನೀರು ಮಿನಿ ದೀದ್ ಬೊಕ್ಕ ಬೇತೆ ಬೇಲೆ ಮಲ್ಪ ನೆಟೆ ಒಂತೆ ಕತ್ತಲೆ ಬರೊಂದುಂಡು ಪಂಡ ಉಂದು ಈ ಸೈಡ್ ಕತ್ತಲೆ ಒಂಚೂರು ಪಂಡ ನಿಕುಲು ಮುರಾನಿ ಭಜನೆ ಪನರೆ ಪಂಡಿತ್ತಾರೆ ಭಕ್ತಿಗೀತೆ ಅಂಚಾದಿತ್ತೆ ಪನೊಂದುಲ್ಲೆ ಶುಕ್ಲಾಂಬರಧರಂ ವಿಷ್ಣುಂ ಶಶಿವರ್ಣಂ ಚತುರ್ಭುಜಂ ಪ್ರಸನ್ನವದನಂ ಧ್ಯಾಯೇ ಸರ್ವವಿಘ್ನೋಪಶಾಂತಯೇ ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಉಂದು ನಮ್ಮ ಒಂಜಿ ಚೂರು ಪನ್ಪುನು ಬೊಕ್ಕ ಲಾಯ್ಕದ ಭಜನೆ ಪನ್ಲೆಂದ್ ಪಂತರ್ ಅವು ಪನ್ಕ ಪನ್ನಗ ಇತ್ತೊಂದು ಕೆಲಸ ಮಲ್ತೊಂದು ಇಪ್ಪುನಗ ನಂಕ್ ಸ್ವರ ಪೂರ ಓಲೋಲ್ಲ ಆಪುಂಡು ಬೊಕ್ಕ ಸರಿಲ ಆಪುಜಿ ಕ್ಲಿಯರ್ ಬರ್ಪುಜತೆ ಐಕ್ ಒಂಚೂರು ಪಂಡಿನಿ. ಇತ್ತೆ ಗ್ಯಾಸ್ ಉರೆಸುದಾಂಡ್ ಇತ್ತೆ ಒಂಜಿ ಗ್ಯಾಸ್ ಡ್ ನುಪ್ಪು ದೀಕ ಇತ್ತೆ ನಮ ಗ್ಯಾಸ್ ಉರೆಸುದು ಪೊತ್ತಾದ್ ಐಕ್ ಕುಕ್ಕರ್ಡ್ ನುಪ್ಪು ಬೊಕ್ಕ ಬೆಚ್ಚ ನೀರು ಪರಿಯರ ದೀತ. ಇತ್ತೆ ಒಂಜಿ ರೊಟ್ಟಿಗೆ ಒಂತೆ ಅರಿ ಪಾಡ್ದೆ ಅವು ಅರಿನ್ ಕಡೆವನ್ವೆ ರೊಟ್ಟಿಗೆ ಅರಿ ಪಾಡೊಂದೆ ಅವು ಉರ್ಪೆ ಬುಲಂತೆಲ ಒಂತೆ ಉರ್ಪೆ ಪಂಡ ನಮ್ಮ ಕೈಟ್ ಒಂಜಿ ಸೇರತಾತ್ ಒಂಜಿ ಸೇರೆ ಪನ್ಪ ಇಂಚ ಅಂಗೈ ಪತ್ತೊಂಡ ಇಂಚ ಪಾಡುವತೆ ಅವು ಒಂಜಿ ಸೇರತಾತ್ ಉರ್ಪೆಲ್ಲರಿ ಪಾಡೊಂದೆ ಅಂಚ ಪಾಂಡ ಎಡ್ಡೆ ಆಪುಂಡು ಪನ್ಪೆರ್ ಐಕೋಸ್ಕರ ಅಂಚ ಎಡ್ಡೆ ಆಪುಂಡು ಅಂಚಾದ್ ಒಂತೆ ಬುಲ ಉರ್ಪೆಲ್ಲರಿ ಪಾಡೊಂದೆ ಇತ್ತೆ ಉಂದೆನ್ ಕಡೆಪೆ. ಇನಿ ನಮ್ಮ ದಾದ ಗಜಿಪ್ ಮನ್ನಗ ಒಂಜಿ ಪೆಲತರಿನ್ ತೂಲೆ ಗುದುದು ಚೂಲಿದೆ ಇದೆ ಅವೇನಿತ್ತೆ ಕುಕ್ಕರ್ಗೆ ಪಾಡುವೆ. ಇತ್ತೆ ಪೆಲತರಿನ್ ಕುಕ್ಕರ್ಗೆ ಪಾಡೊಂಡೆ ನನ ಇತ್ತೆ ಐಕ್ ಸೊಪ್ಪುನು ಪಾಡೊಡು ಸೊಪ್ಪು ಉಂಡು ದೆಕ್ ಅವೇನು ತೂದು ತೂಲೆ ಸೊಪ್ಪು ಕನತದು ಪೊರ್ಲು ಮಲ್ತದು ಜತ್ತದು ಪನ್ನಗ ಅಜತ್ತದು ಐಟ್ ದಾದ ಉಂಡು ಎಂಚಿನ ಪೂರ ತೂದು ರೆಡಿ ದೀತೆ. ಆಂಡ ಉಂದು ದಾದ ಸೊಪ್ಪು ಗೊತ್ತುಂಡೆ ಉಂದು ಹೊನ್ನ ಗೊನ್ನೆ ಸೊಪ್ಪು ಉಂದು ಬೊಕ್ಕ ಬೊಕ್ಕ ಉಂದು ತೂಲೆ ಉಂದು ತೊಜಂಕ್ ಸೊಪ್ಪು ಉಂದೆನ್ ಮಾತ ಕೋಡೆನೆ ಅಂಚಿ ಬೊಕ್ಕ ಇತ್ತೆ ಉಂದೆನ್ ಅಜತ್ತದು ದೀತಿನ ಎನ್ನನ ಪೊರ್ಲು ಮಲ್ತ್ ದೆಕ್ಕುದು ನಮ ಪತೊಂದು ಬರ್ಕ ಪತೊಂಬತ್ತದು ಮೂರ್ದು ಒಟ್ಟುಗು ಬಯ್ಯಾರ್ ದೀಪೆ. ಸೊಪ್ಪು ಉಂಡತೆ ಸೊಪ್ಪು ಏತ್ ಕ್ಲೀನ್ ತೋಜುಂಡಲ ಅವೆನ್ ರಡ್ಡ್ ಸರ್ತಿ ನಮ ದೆಕ್ಕೊನೊಡಾಪುಂಡು ಲಾಯ್ಕಡ್ ಅಂಚೆತ ದೆಕ್ಕುದು ಪತೊಂಬತ್ತೆ ಬೊಕ್ಕ ಅಂಚೆತ ನಮ ಕಟ್ ಮಲ್ತೊನ್ಗ. ಇತ್ತೆ ಸೊಪ್ಪುನ್ ಪೂರ ಕಟ್ ಮಲ್ತ ನಮ ಕುಕ್ಕರ್ಡ್ ಪಾಡೊಂದೆ ಬೊಕ್ಕ ಈ ಲೋಟೆಡ್ ರಡ್ಡ್ ಲೋಟ ನೀರು ಪಾಡ್ದು ಐಕ್ ರುಚಿಗ್ ತಕ್ಕ ಉಪ್ಪು ಪಾಡ್ದು ಬೇಯ್ಯರ ದೀಪೆ. ಇತ್ತೆ ಪಲ್ಯಗ್ ನಮ ತೊಜಂಕ್ ಸೊಪ್ಪುಲ ಸೊಪ್ಪುನು ಬೇಯ್ಯರ ದೀವೊಂದ. ಇತ್ತೆ ಉಂದು ಫ್ಲವರ್ ಫ್ಲವರ್ ಒಂಜಿ ಕನದೆರ್ ಐಕ್ ಅವೆನ್ಲ ಒಂಜಿ ಗಸಿ ಮಲ್ಪುಗ ಮೂರುವೆ ಐಕ್ ಮಂಜಲ್ದ ಪೊಡಿ ಪಾಡ್ದು ಉಪ್ಪು ಪಾಡ್ದು ಒಂಜಿ ಪಾತ್ರೆಡ್ ದೀತೆ ನೆಕ್ಕ್ ನಮ ಮೂರ್ದು ಪಾಡೊಡು. ಇತ್ತೆ ಒಂಜಿ ಮುಂಚಿ ಸಾಮಾನ್ ಸೊತ್ತೊನ್ಗ ನೆಕ್ಕ್ ರಡ್ಡ್ ಬಾಗೆಟ್ಲ ಆಪುಂಡು ಅಂಚನೆ ಈತ್ ಮುಂಚಿ ಪಾಡೊಂದೆ ಅಂಚ ಐತ ಮುಂಚಿ ಕೊತ್ತಂಬರಿ ಜೀರಿಗೆ ದಾಸಿಮಿ ಪೊತ್ಪುವೆ. ಇತ್ತೆ ಕೊತ್ತಂಬರಿ ಪಾಡ್ದೆ ಉಂದೆನ್ಲ ಒಂಚೂರು ಪೊತ್ಪುಗ ಒಂಜಿ ರಡ್ಡ್ ದಾಸೆಮಿ ಪಾಡೊಂದೆ ಜೀರಿಗೆ ಒಂತೆ ನೀರುಳ್ಳಿ ಪಾಡೊಂದೆ ಐಕ್ ಒಂತೆ ಬೊಳಂತರಿನ್ ಪಾಡೊಂದೆ ಒಂದು ಒಂತೆ ಕೆಂಪ ಕಾಯಡ್ ನೀರುಳ್ಳಿಲ ಬೊಳಂತರೆಲ್ಲ ಪಾಡೊಂದಿನ ಈತ ಕಾಯಿಂಡ ಯಾವು ಈತ ದೆಪ್ಪುಗ ನಮ್ಮ ಫ್ಲವರ್ ಕಟ್ ಮಲ್ತಿ ಒಂದಿನ ರಡ್ ರಡ್ ಸರ್ತಿ ದೆಕ್ಕದು ಇತ್ತೆ ನೆಟ್ ತೋಪುಡು ಪಾಡೊಂದ ಇತ್ತೆ ನೆಕ್ ಟೊಮೆಟೊ tomato ಅಂತ ದಿಂಜ ಪಾಡ್ದೆ ನಾನು ದಾಯಪಂಡ ನಂಗೆ ಗಸಿ ಗಸಿ ಬೋಡತ್ತೆ ಇಕ್ ಒಂತೆ ನೀರುಳ್ಳಿ ಒಂತೆ ನೀರುಳ್ಳಿ ಪಾಡ್ದು ಟೊಮೆಟೊ ನೀರುಳ್ಳಿ ಪಾಡ್ದು ಬೊಕ್ಕ ಒಂಜಿ ರಡ್ಡ್ ಕಾಯಿ ಮುಂಚಿನ ಪಾಡ್ದು ನನ ಒಂತೆ ನೀರು ಬೊಕ್ಕ ಒಂತೆ ಉಪ್ಪು ಪಾಡ್ದು ಬೇಯಾರ್ದಿಕ್ಕ ಇತ್ತೆ ರೊಟ್ಟಿದ ಓಡು ದೆಕ್ಕದು ಕಂತದ ನಮ್ಮ ಗ್ಯಾಸ್ ಅಡ್ದಿ ಒಂದ ಬೆಚ್ಚ ಆತುಂಡು ಇತ್ತ ಐಕ್ ನಮ್ಮ ರೊಟ್ಟಿಗೆ ಬಂದ ಓಡುಗು ಬಂದ ಪಾಡ್ಗ ಒಂಜಿ ಸೌಟ್ ಬಂದ ಪಾಡೊಂಡೆ ಇತ್ತೆ ಒಂದು ನೆಕ್ ಮುಚ್ಚಳ ಮುಚ್ಚಿದು ಮುಚ್ಚಳ ಮುಚ್ಚಿಗ ಒಂಚ ಎಲೆಲ್ಯ ಪಾಂಡ ಬೇಗ ಕಾಯುಂಡು ಇತ್ತೆ ಒಂದೇನು ಲಕ್ಕಾಗ ತುಲೆ ಕಣ್ಣ ಕಣ್ಣ ಬೂರ್ದುಂಡು ಅಣ್ಣ ನಮ್ಮ ಉರ್ಪೆಲಾರೆಲ್ಲ ಪಾಡ್ದತ್ತೆ ಅಂಚ ಅದು ಎಡ್ಡೆ ಬೈದುಂಡು ಇಂಚನೆ ಮಲ್ತೊನ್ಲೆ ದುಮ್ಮಲ ಯಾನ್ ತೋಜ್ಪಾದೆ ಐಟ್ ಉರ್ದು ಪೂರ ಪಾಡ್ನ ತೋಜ್ಪಾದೆ ಬೊಕ್ಕ ಪಾಡ್ನಂಡ ರುಚಿಕ್ ನಮ್ಮ ತಾರ ಇಲ್ಲ ಪಾಡೊನೊಲಿ ಯಾ ಮಾತ್ರ ಪಾಡ್ದಿಜಿ ತುಲೆ ಇಂಚ ಕಣ್ಣ ಕಣ್ಣ ಬರ್ಪುಂಡು ತುಲೆ ಎಡ್ಡೆ ಆತುನತೆ ಇಂಚನೆ ಮಾತೆಲ್ಲ ಮಲ್ತೊನ್ಗ ಇತ್ತೆ ಪಲ್ಯಗ್ ಒಂಜಿ ಸಾಮಾನು ಪಾಡೊನ್ಗ ನಮ್ಮ ಒಂಜಿ ನಾಲೈನ್ ಉದ್ ಒಂದು ಎಂಚಿನ ಮನ್ಪೆರ್ ಒಂದು ಬ್ಯಾಡಗಿ ಮುಂಚಿ ಬೊಕ್ಕ ನಾ ಒಂಜಿ ನಾಲ್ ರೌಂಡ್ದ ಗುಂಟೂರು ಮುಂಚಿ ಇಂಚಿತ್ತಿನ ಅವು ಖಾರ ಬೋಡಾಪುಂಡು ನಂಕ್ ಸೊಪ್ಪುದ ಚಪ್ಪೆ ಚಪ್ಪೆ ಆಂಡ ಟೇಸ್ಟ್ ಆಪುಜಿ ಅಂಚ ಅವು ನಾಲ್ ಒಂದು ನಾಲ್ ಪಾಡೊಂದೆ ಇತ್ತೆ ಕೊತ್ತಂಬರಿ ಜೀರಿಗೆ ದಾಸಿಮಿ ಬೊಕ್ಕ ನಮ್ಮ ಪೊತ್ತು ದೀತಿನಂಚಿನ ಒಂದು ಪಾಡೊಂದು ಕಡೆಕ ಬೊಕ್ಕ ತಾರಾಯಿ ಪಾಡ್ನು ಅವು ಎತ್ತತ್ತು ಪಾಡ್ನೊಂದು ಯಾನ್ ಪಂತುಜಿ ದಾಯೆ ಗೊತ್ತುಂಡೆ ಅವು ಪಂಡ ಕ್ವಾಂಟಿಟಿ ಉಪ್ಪುಂಡು ಪನ್ನಗ ಜಾಸ್ತಿ ಕಮ್ಮಿ ಉಪ್ಪುಂಡು ಅಂಚಾದ್ ನಿಕುಲು ಅವು ದಿಂಜ ಮಲ್ಪುನಂಡ ದಿಂಜ ಪಾಡೊನೊಡು ಒಂತೆ ಮಲ್ಪುನಂಡ ಒಂತೆ ಪಾಡೊನರೆ ಐಕೋಸ್ಕರ ಯಾನ್ ಎತ್ತುತ್ತುಂದು ತೋಜಾವೊಂದುಜ್ಜಿ ನೆಕ್ ನಾಲರಿ ಬೆಳ್ಳುಳ್ಳಿ ಬೊಕ್ಕ ಮಂಜಲ್ದ ಪೊಡಿ ಚೂರು ಪುಳಿ ಆತ್ ಪಾಡೊಂದೆ ಉಂದೇನತ್ತೆ ಮಿಕ್ಸ್ ಮಲ್ಪುಗ ಇತ್ತೆ ಒಂದು ತರಿ ತರಿ ಪೊಡಿ ಆಂಡ್ ಇತ್ತೆ ನೆಕ್ ತಾರಾಯಿ ಪಾಡ್ಗ ನಮ್ಮ ತಾರಾಯಿ ಪಾಡ್ದು ಒಂಜಿ ರೌಂಡು ಒಂಜಿ ಸರ್ತಿ ತಿರನ್ ಮಲ್ತನ್ನ ಆಂಡ್ ನೆಕ್ ಮುಂಚಿ ಒಂದು ನಮ್ಮ ಫ್ಲವರ್ಗ್ ಮುಂಚಿ ಕೊತ್ತಂಬರಿ ಜೀರಿಗೆ ಸಾಸಿಮೆ ಬೊಕ್ಕ ತಾರಾಯಿ ಮಂಜಲ್ದ ಪೊಡಿ ಬೆಳ್ಳುಳ್ಳಿ ಒಂಚೂರು ಪುಳಿ ಪಾಡ್ದು ಕಡೆಕ ಮುಂಚಿ ಕೊತ್ತಂಬರಿ ಜೀರಿಗೆ ದಾಸಿಮಿ ಮಂಜಲ್ದ ಪೊಡಿ ಚೂರು ಪುಳಿ ಪಾಡ್ದು ಕಡೆಕ ತಾರಾಯಿ ಬೊಕ್ಕ ತಾರಾಯಿ ಪಾಡ್ದು ಕಡೆಕ ಇತ್ತೆ ಪೂರ ಪಾಡೊಂದಾಂಡ್ ಒಂಜಿ ರಡ್ಡ್ ಪೀಸ್ ನೀರುಳ್ಳಿಲ ಪಾಡೊಂದೆ ಅವೆನಿತ್ತೆ ನಮ್ಮ ಮಿಕ್ಸಿ ಮಲ್ಪುಗ ಇತ್ತೆ ನಮ್ಮ ದೀತಿನ ಫ್ಲವರ್ ಬೇಯ್ತುಂಡು ನೆಕ್ ಅರೆಪು ಅರೆಪುಲ ಕಡೆದಾಂಡ್ ಇಂದೆನ್ ಐಕ್ ಪಾಡೊನ್ಗ ಅರೆಪು ಪೂರ ಪಾಡಿಯ ಇತ್ತೆ ಒಂದು ಕೊದ್ದಿಂಡ ರೆಡಿ ಆಂಡ್ ಉಪ್ಪು ಪೂರ ಇತ್ತೆ ಈ ಟೈಮ್ ತೂವೊಡು ಉಪ್ಪು ತೂದು ಸರಿ ಇಜ್ಜಿಡ ಕಮ್ಮಿ ಉಂಡುಡ ಪಾಡೊನೊಡು ಅಂಚ ಇತ್ತೆ ಒಂದು ಆಂಡ್ ಉಂದು ಒಂಚೂರು ಕೊದ್ದಿಯಾಡ್ ಕೊದ್ದಿದ ಐನ್ ತಿರ್ತಿಕ. ಇತ್ತೆ ಒಂಜಿ ಒಗ್ಗರಣೆಗೆ ದೀತ ನಮ್ಮ ನೆಕ್ ಇತ್ತೊಂಜಿ ಒಗ್ಗರಣೆ ದೀವೊಂದ ಒಂದೆಕ್ ಸಾರದೆಣ್ಣೆ ಬೊಕ್ಕ ಬೆಳ್ಳುಳ್ಳಿ ಬೊಕ್ಕ ದಾಸಿನಿ ರಡ್ಡ್ ಬಗೆ ಪಾಡೊಂದೆ. ಇತ್ತೆ ತೂಲೆ ಉಂದು ಕಾಂಡ್ ನೆಕ್ ನಮ್ಮ ಫ್ಲವರ್ಗ್ ಫ್ಲವರ್ಗ್ ಒಂತೆ ಒಗ್ಗರಣೆ ಮೆತ್ತೆ ಪಾಡೊನ್ಗ ಪರ್ನಗ ಅವು ಕೊದ್ದಿದಿಪ್ಪೊಡು ಇದ ಪಾಡ್ರೆ ಆಪುಜಿ ತುಲೆ ಅವು ಕೊದ್ದಿಯೊಂದುಂಡು ಅಂಚಾದ್ ಪಾಡೊಂದುಲ್ಲೆ. ನೆಕ್ಕಿತ್ತೆ ನಮ್ಮ ಟೊಮೆಟೊ ನೀರುಳ್ಳಿನ ಪಾಡೊನ್ಗ. ಇತ್ತೆ ನಮ್ಮ ನೀರುಳ್ಳಿ ಟೊಮೆಟೊ ಪಾಡ್ದು ಒಂತೆ ಫ್ರೈ ಆಂಡ್. ಇತ್ತೆ ನಮ್ಮ ಪೊಡಿ ಮಲ್ತಿತ್ತಿನಂಚಿನ ಮಸಾಲೆನ ಐಕ್ ಪಾಡೊನ್ಗ. ಒಂದು ಮಸಾಲ ತುಲು ಈತ್ ಮಸಾಲ ಉಂಡು ಪಾಡೊಂದು ನೆಕ್ ಪಂಡ ಅರೆ ನೆಕ್ ನಮ್ಮ ಸೊಪ್ಪು ಪಲ್ಯ ಮಲ್ಪುನಂಡ ಒಂತೆ ಅರೆಪು ಜಾಸ್ತಿ ಬೋಡಾಪುಂಡು ಅಂಚಾದ್ ಪಾಡೊನ್ವೆ. ಇತ್ತೆ ಲಾಯ್ಕ್ ಫ್ರೈ ಆಂಡ್. ಇತ್ತೆ ನೆಕ್ ನಮ್ಮ ಬೇಪಾದಿವೊಂದಿನಂಚಿನ ಈ ಪಲ್ಯ ಪೆಲತರಿಲ ಸೊಪ್ಪುನ್ಲ ಪಾಡೊನ್ಗ. ಐಟ್ ಬೇಯ್ತದಿನ ಒಂತೆ ನೀರಿತ್ತುಂಡು ಅವೆನ್ ನೆಕ್ಕೆ ಪಾಡೊಂದು ಸರಿ ಮಿಕ್ಸ್ ಮಲ್ತೊಂದೆ. ಇತ್ತೆ ಮುಚ್ಚಳ ಮುಚ್ಚಿದು ಒಂತೆ ಬೆಚ್ಚಾವಡ್ ಸರಿಟ್ಟೆ. ಬಲೆ ರೊಟ್ಟಿ ತಿನ್ಕ ಮಾತೆರ್ನ ತಿಂದಾಂಡ್ ನನ ನಮ ತಿನ್ಕ ತೂಲೆ ನಿಕ್ಲೆ ಗೊತ್ತಾಪುಂಡ ಕಣ್ಣ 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 ಬೂರ್ದುಂಡು ಬಾರಿ ಶೋಕ ಆತುಂಡು ಸ್ಮೂತ್ ಆತುಂಡು ತೂಲೆ ಪರ್ತಿದಲ್ಕಂಡು ರೊಟ್ಟಿ ಬೊಕ್ಕ ಪೂಕೋಸ್ದ ಕಜಿಪು ತಿನ್ಕನ ಚಾ ಪರ್ಕನ ಅಲ್ಲೇ ಚಾ ಎನ್ನ ಪಾತೆರ್ ಪಾತೆರ್ದಾನಗ ಚಾ ಒಂಚೂರು ಬಾವೆ ಕಟ್ಟುಂಡು ಎನ್ನ ಮೈತಿನ ಇತ್ತೆರ್ ಅರೆಡ ಒಂಚೂರು ಪಾತೆರ ಒಂದಿತ್ತೆ ಅಂಚಾದ ಒಂದು ಬರ್ಸನೆ ನಿಕ್ಲೆ ಊರುಡ್ಲೆ ಬರ್ಸನೆನ ಎಂಕ್ಲೆ ಊರುಡು ಬರ್ಸನೆ ಮಧ್ಯಾಹ್ನ ಉಣಸಾದ್ ಒಂತೆ ಗಿಟ್ಟರೆಗೆ ಬೊಕ್ಕ ಎನ್ನ ಮೈತಿದ ಕಣ್ಣನ ಬತ್ತಿತ್ತೆರ್ ಅಂಚ ಇತ್ತೆ ಲಕ್ಕುದು ಚಾ ಮಲ್ತುದು ಅಕ್ಲೆಗ್ ಮಾತ ಕೊರ್ದು ಯಾನ್ಲ ಪರ್ದು ಅಂಚ ಮಿಕ್ಸರ್ಲ ಚಾಲ ಪರ್ದಾಂಡ್. ವೀಡಿಯೋ ತೂಯರತ್ತ ನಿಕುಲು ಕಾಡೆ ಮಲ್ದಿನ ಪೂರ ವೀಡಿಯೋ ತೂಯರತ್ತ ನಿಕ್ಲೆಗ್ ಇಷ್ಟ ಆಂಡ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಪರೊಂದು ಇನಿತ ವೀಡಿಯೋನು ಮುಗಿಪೆ. ಪದ್ಯ ಭಜನೆ ಪನ್ಪೆ ಚೂರು ಬೊಕ್ಕ ಎಡ್ಡೆ ಉದ್ದದ ಮಲ್ಲ ಪದ್ ಭಜನೆ ಪನ್ಪೆಜಿ ತೂಕ ಈ ಬರ್ಸಗ್ಲ ಪೂರ ಕ್ಲಿಯರ್ ಬರ್ಪುಜತೆ ಅಂಚ ಅವು ಎಲ್ಲ ಒಂಜಿ ತೂಕ ಅತ್ತಂಡ ಏಪ ಎಡ್ಡೆ ಪಂಡ್ರೆ ಆಪುಂಡು ಅಪಗ ಪನ್ಕ. ಬೊಕ್ಕ ಇಷ್ಟ ಆಂಡ ನಿಕುಲು ಲೈಕ್ ಕೊರ್ಪಿನ ಮದಪೊಡ್ಚಿ ಅಂಚನೆ ಕಮೆಂಟ್ ಪನ್ಲೆ ನಿಕುಲು ಎಂಚ ಆಪುಂಡು. ಬೊಕ್ಕ ಮಸ್ತ್ ವ್ಯೂಸ್ ಕಮ್ಮಿ ಉಂಡು ಒರಿ ಎಂಕ್ ಮುರಾನಿ ಬುದ್ಧಿವಾದ ಪನ್ಪೆರ್ ಅಮ್ಮ ಈರ್ ದಿನಾಲ ಏತ್ ವ್ಯೂಸ್ ಆಂಡಲ ಆಯ್ದಿಡಲ ಪಾಡ್ಲೆಂದ್ ಅಂಚ ಪಾಡೊಂದುಲ್ಲೆ. ಬೊಕ್ಕ ಸಪೋರ್ಟ್ ಮಲ್ಪುಲೆ ಪನೊಂದು ಇನಿತ ವೀಡಿಯೋ ಮುಗಿಪುವೆ. ಬಾಯ್.